ಹಾಯ್, ಯಾರಿದ್ದೀರಿ? ಐಡಲ್ ಇರಬೇಡಿ. ಪ್ಲೀಸ್ ಒಂದು ಲೈಕ್ ಬನ್ನಿ, ಲೈವಿಗೆ ಜಾಯ್ನ್ ಆಗಿ. ಮೋನೆ ಒಲ್ಕೊಂಡು ಮೋನಿಜ್ಜಿ ಪೈಕ್ ಆ್ಯಡ್ ಆತ ಐಕ ಮೋನಿಜ್ಜಿ ಮೋನೆ ಸೇಲ್ಮಂತೆ ವನಿತಾ ಮೋನೆ ಸೇಲ್ಮಂತೆ ಕಡಲಪ್ಪ ಜೋಕುಲು ಬರ್ತೀರ. ಹಾಯ್, ಕಂಗ್ರ್ಯಾಚುಲೇಷನ್ ವನಿತಾ, ಥ್ಯಾಂಕ್ ಯು. ಇಂಚೇನಿ ಲಾಸ್ಟ್ ಮೊಟ್ಟಲ ಈ ಮೋಕೆ ಇಂಚೇನಿ ಇಪ್ಪಡು ವನಿತಾ. ಅಂಚನೆ ಮಾತೆಲ್ಲ ಸಪೋರ್ಟ್ ಮಂತಿನಕ್ಲಿ ಮಾತಿರ್ಗ ದೇವರಿ ಎಡ್ಡೆ ಮಲ್ಪಾಡು. ಹಾಯ್ ವನಿತಾ. ವಾ ಕಡಲಪ್ಪ ಜೋಕುಲು ಡಿ ಪಿ ತಮ್ಲೇನ್ ಪೂರ ಚೇಂಜ್ ಆತನು ಪೋಸ್ಟ್ ಬರ ಒಳ್ಳೆ ಹೇಳಿಚೇರು. ಹಾಯ್ ವನಿತಾ ಕೋಟಿಯಾ. ಏಪಲ ಉಂಡು ಮೋಕೆ, ಥ್ಯಾಂಕ್ ಯು. ಮುಗುಲ್ ಮತ್ತೆ ಓಡಿపోತೀರಿಯಾ ಶೋಭನ ಕುಲ್ಪುರ ಎಂಗೆಕಡೆ ಅನ್ನ ಮೀನಿಂತದು ಮಸ್ತ್ ಬೇಜಾರ. ಅರೆಗೆ ಎಂಕಲ್ನಿಕ್ ಬಂದಾಗ ನೆಟ್ವರ್ಕ್ ಉಪ್ಪುಚಿಗೆ ಪಗಿಲ್ಡೀ ನೇಲಂದುಪ್ಪುನ ಆ ಜನ ನಮ್ಮೇಟಿ ಇತ್ತದು ನಮ್ಮನ್ ಬುಡ್ದು ನನ್ನ ಚಾನಲ್ ಪೋಪಿರತ್ತ ಪೋವಾಡ ಪೋಪಿನಿ ಕತ್ತು ವನಿತಾ ಅಣ್ಣ ನಮ್ಮನ್ ಬುಡ್ದು ಪೋಪಿರತ್ತ ಆಗ್ಲಿಗೆ ಇಂಚಾಂಡಲ ಮನಸ್ಸು ಬರ್ಪುನದಾದವ ಚೇಂಜ್ ಆವೋಡು ಬೊಕ ಇಂಚಿನ ಉಪ್ಪೆರ ಬೆಲ್ಲಿ ಉಪ್ಪೆರ ಆಪುಂಡ ಶೋಕುಂಡಿಪಿ ಓಲೇರ್ ಪುರ ತುಲಂದುವೆ ಜನ ಇಜ್ಜಿರಿ ಎಲ್ಲ ಬರ್ಪುಜಿ. ಓ ಶೋಭಾ ದಾದ ಕಜಿಪು ಕಜಿಪು ತರಕಾರಿ ಶೋಭಾ ವನಿತಾ ನಿನ್ನ ಬ್ಯಾಡ್ ಲಕ್ ದೈಗ್ಯಾ ಬ್ಯಾಡ್ ಲಕ್ ದಾಯ್ ಬ್ಯಾಡ್ ಲಕ್ ಜನ ಇಚ್ಚೇರಿ ಅವಂಚಿನಿ ದಾದ ಮನ್ಪರ್ಲ ಆಪಿಜಿ ಅವಂಚಿನಿ ನಮ್ಮನ್ ಗುಡ್ದು ಪೂರ ಪೋಪೇರು ಒರರ ಇಪ್ಪೇರು ಬೊಕ ಉಪ್ಪುಜಿ ಪೋಪೇರು ಎನ್ನಂದ್ ಲೈವ್ದ ನೆನಪು ಉಪ್ಪುಜಿ ಜನಕ್ಲಿಗೆ ಒರರ ದಾದ ಮಲ್ಪುರಿ ಅವಂಚಿನಿ ಬೆಲೆ ಬೆಲೆ ಲೈವಿಗೆ ಶೋಭಾಗ ನೋಟಿಫಿಕೇಶನ್ ಪೋತೀನಿ ಜದ ಶೋಭಾಕು
दादा कोरियन कोरियन दादा कजिपु कोटियन ಶೋಭ ಎಂಕ್ ಮೆಸೇಜ್ ಮಂತ್ ಕೇನೊಂದುಲ್ಲ ಇಲ್ಲಿ ಇನಿ ಲೈವ್ ಇಜ್ಜ ಅಂದ್ ಯಾಮೂಲು ಲೈವ್ ಉಡುಲ್ಲೆ ಲೈವ್ ಇಜ್ಜೆಗೆಲೆಗ್ ಓಲಲ್ಲಿ ಅಮೂಲು ಮೀನ್ ಯಾನ್ ಲೈವ್ ಡೆ ಉಳ್ಳೆ ಮಾರೆ ಶೋಭ ಕೇನು ಲೈವ್ ಇಜ್ಜ ಅಂದು